ಹಾಯ್ ಬೊಕ ಮಾತೆರ್ಲ ಎಂಚೊಲ್ಲರು ನಾನು ಹುಷಾರುಲ್ಲ ಅಣ್ಣ ಸೊಂಟ ಬೇನೆ ಅಂತ ಕಮ್ಮಿ ಆತಜಿ ಐಕ್ ಇನಿ ಒಂಜಿನ ಅಕ್ಕನ ಮಗಲೊಂಜಿನಿ ಮುದ್ದೆ ಮಲ್ತು ಕೊರ್ಪೆ ಬಂಡೇರು ಅವು ರಾಗಿ ಮುದ್ದೆ ತಿಂದಣ್ಣು ಉಂಡತೆ ಅವು ಬೇನೆಗೆ ಮತ್ತೆ ಎಡ್ಡಾಪುಣಿಗೆ ಅಂಚೆ ಇನಿ ಮುದ್ದೆ ಮಲ್ತು ಕೊರ್ಪೆ ಬಂಡೇರ ಅಂಚೆ ಅವೇನೊಂದು ಉನ್ನಾಸ್ ಮಲ್ತು ತೂವೋಡೀನಿ ಅಂಚೆ ಬೊಕ ನಿಕುಲ್ ಮಾತ ಎಂಚೊಲ್ಲಾರು ಹುಷಾರುಲ್ಲಾರೆ ಬೊಕ ಪರ್ಬ ಪೂರ ಮುಗೀನೆ ಬೊಕ್ಕದಾದ ವಿಶೇಷ ಯಾನು ಮುದ್ದೆ ಮಲ್ಪನ ನಿಕ್ಲೆ ತೋಚ್ಪಾಗ ಅಂದಿತ್ತೆ ಅಂಡ ಆರೆಂಕ್ ಯಾನು ಮೀಯರೆ ಪೋನಾಗ ಆರು ಮುದ್ದೆ ಮಲ್ತೇರು ಅಂಚ ಅವೇನು ತೋಚ್ಪಾರ ಅಣ್ಣ ಯಾನು ದುಮ್ಮಂಜಿ ಸರ್ತಿ ನಿಕ್ಲೆಗ್ ಎನ್ನ ವೀಡಿಯೋಡು ಪಾಡ್ತಿತ್ತೆ ಅಡಿಗೆದ ಫಸ್ಟ್ ಕನ್ನಡ ಪಾತಿರಂತತಿ ಅಪ್ಪಾಗ ಆ ವೀಡಿಯೋಡು ಪಾಡ್ದೆ ಮುದ್ದೆದ ಇನಿ ಮುದ್ದೆದ ವೀಡಿಯೋ ಪಾಡ್ದಜ್ಜಿ ಬೊಕ್ಕ ಅವು ಎಂಚ ಅನ್ಕೊಂಡು ಗೊತ್ತುಂಡೆ ಫಸ್ಟಿಗೆ ನಮ್ಮಂತ ನೀರು ದೀವೋಡು ದಿಕ್ಕೇಲಿ ನೀರು ಬಣ್ಣಲೆಡ್ಲಾಪುಂಡು ಇಜ್ಜಿಡ ತೋಪುಡ್ಲಾಪುಂಡು ಒಯ್ಟ್ಲಾಪುಂಡು ಪಂಡ ನಂಗೆ ಹುಷಾರು ಜನ ನಮ್ಮ ಮುದ್ದೆ ತಿರಂದಿನಕ್ಲೆ ಗೊತ್ತಿಪ್ಪು ಜೊತೆ ಐಕ್ ಪನ್ಪಿನ್ಯಾನ ಒಂತ ಒಂಜಿ ಬಣ್ಣಲೆಡ್ಲಾಪುಂಡು ಇಜ್ಜಿಡ ಒಂಜಿ ತೋಪುಡ್ಲಾಪುಂಡು ಒಯ್ಟ್ಲಾಪುಂಡು ಪಂಡ ಈ ಮುದ್ದೆ ಮಲ್ಪನಕ್ಲೆ ಇಲ್ಲಾಡು ಒಂಜಿ ಕೋಲ್ದಾಲ್ ಕಪ್ಪುಂಡು ಇಜ್ಜಿಡ ನಮ್ಮ ಬೇತೆಂಚಿನಕ್ಲ ಮಲ್ಪೊಲಿ ಸೌಟುಡ್ಲ ಮಲ್ಪೊಲಿ ಅತ್ತಂದಂಡ ಈ ಲಟ್ಟಣಿಗೆ ಪುಂಡತ ಇಟ್ಲ ಮಲ್ಪೊಲಿ ಇಜ್ಜಿಡ ಸಟ್ಟುಗೊಡ್ಲ ಮಲ್ಪೊಲಿ ದಾಲ ಹಾಪುಜಿ ಅವು ಮಲ್ಪನೆಂಚಂದು ಪನ್ನಾಗ ಈ ನೀರು ನೊಂತೆರಮ್ಮ ಬೆಚ್ಚದಿ ಓಡು ಬೆಚ್ಚದಿದ್ದ ಈ ಕೊಂಚೂರು ಪನ್ನಾಗ ಒರಿಯಾಗೆ ಮಲ್ಪನಂಡ ಚೂರು ಉಪ್ಪು ಪಾಡ್ನ ಒಂದು ಗಂಜಿಗೆ ಉಪ್ಪು ಪಾಡುವತ್ತೆ ಆತು ಉಪ್ಪು ಪಾಡ್ನ ಅವು ಆತು ಉಪ್ಪು ಪಾಡ್ದು ಅವು ಕೊದ್ದಿಯೋಡು ನೀರು ಕೊದ್ದಿದ ಅನ್ನಗ ಐಕ್ಕೆ ಒಂಚೂರು ಪೊಡಿ ಪಾಡ್ದು ಕಲ್ಲಡಣ್ಣಲ ಹಾಕೊಂಡು ಇಜ್ಜಿಡ ಬೇತೇನೆ ಲೋಟೆಡುವಂತೆ ನಮ್ಮ ಐಟೆ ನಂಗೆ ಅಭ್ಯಾಸ ಜನಕ್ಲೆಗೆ ಒಂಚೂರು ಲೋಟೆಡ್ ಕಲತ್ತದು ಒಂದು 2 ಚಮಚದಾತು ಹಿಟ್ಟನ್ನು ಕಲತ್ತದು ನಮ್ಮ ಮೈಪೋಡು ಮೈತದ ನನಗೆ ಒಂಚೂರು ದಪ್ಪ ಬರ್ಪುಂಡವಕ್ಕ ನಮ್ಮ ಬಕ್ಕ ಅಂತ ತಿರ್ಗನಾಗ ದಪ್ಪ ಬತ್ತಿ ನಡ್ಬೇಕ ನಮ್ಮ ಐಕ್ ಪೊಡಿ ಪನ್ನಾಗ ನೀರು ನಮ್ಮ ಹದೋಟು ದಿವ ನೋಡು ದಿಂಜ ನೀರು ದಿಯಾಡ ಐಕ್ ಬೋಡತಿನ ಅದು ಪೊಡಿ ಪಾಡೋಡತ್ತೆ ಅಂಚ ಬೊಕ್ಕ ನಮ್ಮ ಪೊಡಿ ಪಾಡು ನೋಡು ಏತು ಪೊಡಿ ಬೋಡು ಆತು ಪೊಡಿನ ಐಕ್ ಪಾಡೋಡು ಪಾಡ್ದು ನಮ್ಮ ಪಂದವನ್ನು ಬಿಡ್ಚ ಅಂಚೆನೆ ಬೇಯಾಡು ಒಂತೆ ಬಿಡ್ತು ಒಂದು 2-3 ನಿಮಿಷ ಅಡೆಗೆ ಗುಳು ಪನಾಡು ಪನ್ನೆಡು ಬೊಕ್ಕ ದೆತ್ತು ತೀರ್ತದಿ ಇದು ತೋಪುಡ್ದು ಒಂದು ಸುತ್ತ ಒಂಜಿ ಕುಂಟುದಿ ಒಂದು ಸೌಟುಡ್ಲ ಹಾಪುಂಡು ಅತ್ತಂಡ ಪಂಡೈತೆ ಲಟ್ಟಣಿಗೆದ ಒಂದು ಎಟ್ಲ ಹಾಪುಂಡು ಕೋಲಿ ತಿನ್ನಕ್ಲೆ ಕೋಲ್ಡ್ ಹಾಪುಂಡು ಐಟ ಸರಿ ತಿರ್ಗಾವಡು ನಮ್ಮ ಸರಿ ತಿರ್ಗದ ಸ್ಟೀಲ್ದ ಪಾತ್ರೆ ಹೊಡ್ದು ಎಲ್ಮಿಂದ ಪಾತ್ರೆ ಎಡ್ಡೆ ತಿರ್ಗಾದ ಅವನ್ ಮಾತ ಕೈಟ್ ನಮ್ಮ ಮುಟ್ಟ ಮಲ್ಪೋಡು ಒಂಜಾಯ ಲೆಕ್ಕ ಮಲ್ತದ ಒಂಚೂರು ನೀರು ಸಲ್ತದೆ ನೀರ್ದ ಪಸ ಹೆಜ್ಜಿಡ ಒಂಚೂರು ನೀರು ಸಲ್ತದೆ ಗ್ಯಾಸ್ ಅಡ್ ಮಲ್ಪನಕ್ಲಂಡ ಚೂರು ನೀರು ಟೊಡ್ದು ದೀವೋಡು ಇಲ್ಲಿಯ ಸೂಟು ಒಂತೆ ಕೊಡ್ತು ದೀವೋಡು ಬಾಯಿ ಮುಚ್ಚಿದ್ದು ಆಲ್ತು ಬೊಕ್ಕ ಗೆಂಡೋಡು ಮಲ್ಪನಕ್ಲಂಡ ಖಾಲಿ ಗೆಂಡೋಡು ದಿಂಡ ಒಂದು ಸೂ ಮಾತ ಮಲ್ಪನ ಬಿಡ್ಚಿ ಅಂಚನೆ ಗೆಂಡೆ ಹೊಡ್ದಿನಿ ನಾನು ಗೆಂಡೆ ಹೊಡ್ದಿದ್ದು ಬೊಕ್ಕ ಒಂದು 5-10 ನಿಮಿಷ ಆಯ್ನಿ ದೆತ್ತು ತಿರ್ತೀಪಿನಿ ಆತನಟ್ಟು ಬಾಯಿ ಮುಚ್ಚಿದ್ದು ಬೇಪುನತೆ ಬೊಕ್ಕ ದೆತ್ತು ತಿರ್ತೀಪಿನಿ ತಿರ್ತಿದ್ದು ಸರಿ ಮೂಪೋಡು ನಮ್ಮ ಸರಿ ಮೂತದಾಯಿನಿ ಮುದ್ದೆ ಕಟ್ಟನು ಪನ್ನಾಗ ನಮ್ಮ ಸುರುಟು ಎಕಾಡು ಕಲಪನಾಗೊಂಡತೆ ಸುರುಟು ಕಲಪನಾಗ ಗಂಟು ಕಟ್ಟದು ಉಪ್ಪಾರ ಬರಲಿ ಗಂಟು ಕಟ್ಟಂಡ ಬೊಕ್ಕ ನಂಗೆ ಕುಡೋರ ಮೋಪನಾಗಲ್ಲ ಅವು ಬುಡ್ಪು ಜಂಚ ಅವನ ಬೊಕ್ಕ ಕೈಟೆ ಒತ್ತದು ಬಿಡ್ಪೋಡವ ಬೆಚ್ಚೋ ಕೈಟ್ ಬಿಡ್ಪಾರ ಅಜ್ಜಿ ಅಂಚಾದ ಸುರುಟು ನಮ್ಮನ್ನು ಮಲ್ಪನಾಗ ಸರಿ ಅವೇನು ಹಾಕಿದು ಗಂಟೆಂಚನಲ್ಲ ಅದೆತ್ತನಲ್ಲ ಬಿಡ್ಪೋಡು ಗಂಟ ಆವರಣೆ ಬಿಡ್ರವಲ್ಲಿ ಅವನು ಒಳ್ಳೆ ಗೊತ್ತು ಜನಕ್ಕೆ ಮಲ್ಪನ ಒಂಚೂರು ಗಂಟ ಅಂಡಲ್ಲ ಅಪ್ಪಾಗ ಬಿಡ್ಪ ಒಂದು ಬೊಕ್ಕ ನಮ್ಮ
ಮುದ್ದೆ ಕಟ್ಟನು ಬೊಕ್ಕ ನಮ್ಮ ವಾಸ ಆರಡ್ಲ ರಂಕ ಬಾಯಿ ಪತ್ತಂದಿನಕ್ಲೆ ಹೂವುಲ ಇಷ್ಟ ಆಪುಜಿ ನಾವು ಹೂವಂಡ ಒಂಜಿ ಟೊಮೆಟೊ ಸಾರ ಹೂವು ಮೀನು ಕೋರಿ ತಿಂಟಿನಕ್ಲೆಗ್ ಕೋರಿದ ಸಾರ್ಲಾವು ಬೇತಂಜಿನವ್ರು ಸಾರ್ಲಾವು ಮೀನು ತಿನ್ನೋದಕ್ಲೆ ಮತ್ತೊಂಜಿ ಟೊಮೆಟೊ ಸಾರು ಹೆಂಚಿನ ಅಂಡಲ ತಾಗಾದೊಂಚೂರು ಅದೆಲ್ಲ ಅಗ್ಗ್ಯಾರಪ್ಪು ಜತೆ ಇಲ್ಲೆಲ್ಲಿ ಹೋಗ್ತೆ ಗುಳ್ಳದೆಲ್ಲ ಮಲ್ತದು ನಿಂಗನು ಅಂಚೊಂಜಿ 2-3 ದಿನ ಉನ್ನೊಡ್ಗೆ 2-3 ದಿನ ಉಂಡ ಮೀ ಬೇನ ಪೂರ ಕಮ್ಮಿ ಆಪುನಂದು ಪಂಡೇರು ನಾಲ್ಕು ಗಟ್ಟ ಅಡುಪ್ನಾಗ್ಲ ತಾಕ್ಲೆಗೆ ಒಂಚೂರು ಗೊತ್ತುಂಡು ಐತ ಬಗ್ಗೆ ಹೆಂಗಾಯ್ತು ಅದು ಗೊತ್ತುಜ್ಜಿ ಅಕ್ಕೆಲ್ಲ ಪನೊಂತೇರು ದುಂಬು ಇತ್ತು ಅಕ್ಕಜ್ಜರು ಅಕ್ಕ ತೀರ್ದೇರು ಅಂಚ ಅದಿತ್ತೇರ್ಲಕ್ಕೇನ ಅಂಚ ಪಂಪ್ನಕ್ಲು ಮತ್ತು ಉಪ್ಪು ಜರದೆ ನಮ್ಮದು ಮನ್ಲಾಕ್ಲು ಇತ್ತು ನಂಗೆ ಒಂಚೂರು ಗೊತ್ತಾಪುನು ಇಜಿಡ ಗೊತ್ತಾಪಜಿ ಚಾರಿಗೆ ಅಕ್ಕನ ಮಗಳಿಗೆ ಏನಾಡ್ದು ಎಲ್ಲಿ ಅಂಡಲ್ಲರೆಗೆ ಮತ್ತೊಂಚೂರು ಗೊತ್ತುಂಡು ಐತ ಬಗ್ಗೆ ಪೂರ ಅಂಚ ಪಂಡರು ಕೋಡಂಜಿ ಸೊಪ್ಪುದ ಕಜಕ್ ಮಲ್ತು ಕೊರಿಯರು ಕಣ್ಣ ಮುರಾಣಿ ಹಿಡ್ದು ಮಸ್ತ್ ಒಂತೆ ಕಮ್ಮಿ ಉಂಡು ಬನ್ನಾಗ ಮುರಾಣಿ ಲಕ್ಕರ್ನೆ ಒಂದಿತ್ತಜಿ ಬೊಕ್ಕ ಕಿನ್ನೆಲ್ ಮುಡದ ಕಷಾಯ ಎಲ್ಲ ದಿದ್ದು ಕೊರಿಯರು ಅವಲ ಪರಿಯ ಇನ್ನೊಂಚೂರು ಮಲ್ಲೆ ಅಜ್ಜಿ ಹುಷಾರುಲ್ಲೆ ಬೊಕ್ಕ ಎನ್ನ ವೀಡಿಯೋ తీయాರ ಮಸ್ತ್ ವ್ಯೂಸ್ ಕಮ್ಮಿ ಉಂಡಿತ್ತೆ ಹೆಂಗೆ ಹುಷಾರಿದ್ದಂದೆ ನಿಕ್ಲೆಗೆ ಇಷ್ಟ ಪೂಜಾ ಹೆಂಚು ನನ್ನ ಹೆಂಗೆ ಗೊತ್ತುಜ್ಜಿ ಅಂಚ ಮಸ್ತ್ ವ್ಯೂಸ್ ಕಮ್ಮಿ ಉಂಡು ಮಾತಾರ ಏರ್ಲ ತೂ ಒಂದು ಉಜ್ಜೇರು ಮತ್ತು ಪರ್ಬದ ಗೌಜಿಡುಲ್ಲೇರ ಹೆಂಚಿನ ಕತೆ ಹೆಂಗೆ ಗೊತ್ತಾ ಒಂದು ಉಜ್ಜಿ ತೂಪಿನಕಲು ತೂ ಒಂದು ಉಲ್ಲೇರು ಬೊಕ್ಕ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಗ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದೆ ಜರಾಕಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ಗೆ ರಿಲೇಟಿವ್ ಪೂರ ಲಿಂಕ್ ಶೇರ್ ಮಲ್ಪ್ಲೆ ನಂಗೆ ಕಾಸು ಬರಡುಂದ ಮಾತಿರ್ಲ ಮಸ್ತ್ ಜನ ತೂಂಡನೆ ನಂಗೆ ವ್ಯೂಸ್ ಅಣ್ಣ ಮಾತ್ರ ನಂಗೆ ಇಟ್ಟು ಪ್ರಯೋಜನ ಈಜಿಡ ನಮ್ಮ ನಂಗೆ ದಾಲ ಪ್ರಯೋಜನ ಅಜ್ಜಿ ಅಂಚ ಒಂದು ಪ್ರಾಣಿಲ್ ಪಂಡ ಮಾತ್ರೆಗಳು ಮಸ್ತ್ ಇಷ್ಟದೆ ಇನ್ನು ಕಾಂಡೆಲ್ಲ ಹಾಕದು ಸೊಂಟ ಬೇನೆ ಕಮ್ಮಿ ಆಪಣ ತೂಕಂಡು ಮಿತ್ತು ಬೋದು ಒಂಚೂರು ನಡಪ್ಪುಗ ಮೆಲ್ಲ ಪಣ್ಣದು ಪೋಯೆ ಫೋನಾಗ ಪುಚ್ಚಿಲ್ ಗೊಬ್ಬೊಂದಿತ್ತ ಅವು ಖುಷಿಯಾಣ ಕೈಟ್ ಮೊಬೈಲ್ ಇತ್ತಂದು ಅಂಚ ಚೂರು ವೀಡಿಯೋ ಮಲ್ಪುಗಂದು ಮಲ್ತೆ ನಿಕ್ಲೆಗ್ಲ ಇಷ್ಟ ಹಾಕೊಂಡತ್ತು ಅಲ್ಲಿ ಕುಚ್ಚೆಲು ಒಂಜಿ ಥರ ಪಿಲಿತಲೆ ಕನತ್ತೆ ಗೊಬ್ಬುನಾಗ ಖುಷಿ ಆಪುಂಡು ಎಂಚ ಲಾಗಿ ಉಂಡು ಎಂಚ ಗೊಬ್ಬುಂಡು ಎಂಕ್ ಪ್ರಾಣಿಲ್ ಬಣ್ಣ ಮಸ್ತ್ ಇಷ್ಟ 2 ಮೊಲ ಸಾಂಕದಿತ್ತೆ ಐಕ್ ಒಂಜಕ್ಕೆ ಹುಷಾರಿಜ್ಜಾಂಡೆ ಮಸ್ತ್ ದಿನ ಇತ್ತುಂಡು ಹಾಸ್ಪಿಟ್ಲ್ ಪೂರಲ್ಲೇ ತುಂಪೋಯ ಹಾಸ್ಪಿಟ್ಲ್ ಪತಂಪೋದು ಮರ್ದು ಬಂದ್ಕೊಂಡಲ್ಲ ಗುಣ ಆಯ್ಜಿ ಬೊಕ್ಕ ಸೈತನು ಬೊಕ್ಕ ಒಂದು ಸೆಕೆಂಡ್ದು ಒಂದು ಇತ್ತುಂಡು ಅವಲಂಚ ಅವು ಕಿನ್ನಿದಿದ್ದು ಸೈತನು ಬಕ್ಕೊಂಜಿ ನಾಯಿ ಇತ್ತನು ಮಿಕ್ಕಿಂದು ಭಾರಿ ಬುದ್ಧಿದ ನಾಯಿ ಕಣಕ್ಕ ದುಡ್ಡು ಕೊಡದೆ ಕಣದಿನ ನಾಯಿ ಅವು ಭಾರಿ ಬುದ್ಧಿದ ನಾಯಿ ಭಾರಿ ಪ್ರೀತಿ ಇತ್ತನು ಅವು ನಾಯಿ ಲಂಚನೆ ಐಕ್ ಒಂಜಿ ದಿನ ಹುಷಾರಿಜ್ಜಾಂಡು ಒಣಸ್ಪುರ ಮಲ್ತೊಂದು ಇತ್ತೇಜಿ ಮುಂಚೆ ಗೋವಾಸ್ಪತ್ರೆಯಲ್ಲಿ ತಂದು ಪೋಯ ತಂದು ಹೋದು ತೋಜಾದ ನಂಗೆ ಐಕ್ ಜ್ವರ ಬಂಡೇರು ಜ್ವರ ಪಂಡದ ಐಕ್ ಇಂಜೆಕ್ಷನ್ ಮಾತ ಕೊರಿಯರು 5 ದುಂಬು ಕೊರೋನಾ ಇಂಜೆಕ್ಷನ್ ಪೂರ ಆತನ ಐಕ್ ಇಂಜೆಕ್ಷನ್ ಮಾತ ಕೊರಿಯರು ಐಕೆ ದಿನ ಪವರ್ ಜಾಸ್ತಿ ಹಣ ಎಂಚು ನನಗೆ ಗೊತ್ತಾಯ್ತು ಅವು 3-4 ದಿನ ಒಟ್ಟು ಅವಲ ಸೈತನು 5 ಬೊಕ್ಕ ನಾಯಿ ಸಾಂಕದ ಬನ್ನಾಗ ಹೆಂಗೆ ಮಸ್ತ್ ಬೇಜಾರಾಡು ಮಂಡೈಟ್ ಹಿಂಗೆ ಮಸ್ತ್ ಪ್ರೀತಿ ಇತ್ತನತೆ ಅಂಚ ಅದು 5 ಬೊಕ್ಕ ನಾಯಿ ಸಾಂಕದಜ್ಜಿ ನಾನೊಂದು ಸಾಂಕೊಡು ಅಂಡ ಇತ್ತತ್ತು ಒಂತ ಟೈಮ್ ಪೋಯಿನಡು ಬೊಕ್ಕ ಐಕ್ ಬೋಡುತ್ತಿನ ವ್ಯವಸ್ಥೆ ಮಲ್ತದ ಪನ್ನಾಗ ಎಡ್ಡೆಲ್ಲ ಐಲೇನು ಪೂರ ನಮ್ಮನ್ನ ಒಟ್ಟಿಗೆ ದೀದೇ ಸಾಂಕೊಡತ್ತೆ ಅಂಚ ಅದು ಅಂಚ ಸಾಂಕೊಡೊಂದು ಒಳ್ಳೆ ಯಾಕಂದರೆ ಒಂದು ಪ್ರಾಣಿ ಪಕ್ಷಿಗಳು ಪಂಡ ಮಸ್ತ್ ಇಷ್ಟ ನಾ ಇಂಚಿನ ಮತ್ತು ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಮತ್ತು ವಿಜಯ ಲಾಗ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ವರ ಪಂತಡ ಕುಡೋರ ರಿಪೋರ್ಟ್ ಆನಂಜಂಗೆ ಗೊತ್ತು ಜಿಂಕ್ ನಾನೊಂದು ಎಡ್ಡೆ ವೀಡಿಯೋ ತಿಕ್ಕುವೆ
ಬಾಯ್.